ಮಾತರಿಗಳ ನಮಸ್ಕಾರ. ಯಾನ ನಿಖಲ ಗೋಪಾಲಕೃಷ್ಣ ಪದವಿನ ಅಂಗಡಿ ನೆಕ್ಕದುಂಬು ಏನನ್ನು ಬೇತೆ ಬೇತೆ ವಾಹಿನಿದ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪಿನ ವಿಚಾರ ನಿಖಲ ಮಾತಿರಲಿ ನಾನು ತೂದುಪ್ಪರು ಕೇಂದುಪ್ಪರು ತೆರಿದುಪ್ಪರು ಅನ್ನ ಈ ಸರ್ತಿ ಯಾನ ಈ ಕಾರ್ಯಕ್ರಮ ಈ ವಾಹಿನಿದ ಮುಖಾಂತರ ನಿಖಲ ಇಲ್ಲಾಗ ಕಡಪುಣ್ಣಂಚಿನಂಜಿ ವ್ಯವಸ್ಥೆ ಇಡಲೆ ಕರಿಸರ್ತಿದ ಕಾರ್ಯಕ್ರಮದ ಯಾನ ಎಟ್ಟಿ ಸಾಂಕುಣಿ ಎಂಚ ಎಟ್ಟಿ ಸಾಂಕದೈನ ಮಲ್ಲೆ ಮಲ್ತದ ಕಜಿಪು ಮಲ್ಪುಣಿ ಎಂಚ ಈ ವಿಚಾರದ ಬಗ್ಗೆ ಯಾನ ಕರಿಸರ್ತಿ ಬ್ರಹ್ಮಾವರದ ವೆಂಕಪ್ಪಣ್ಣನ ಎದುರು ಕುಳ್ಳದ ಪಾತಿರ್ದನ ವಿಚಾರ ನಿಖಲೆ ಮಾತಿರಲು ಗೊತ್ತುಂಡು. ಈ ಸರ್ತಿ ಪುಚ್ಚೆ ಸಾಂಕುಣಿ ಎಂಚ ಪುಚ್ಚೆ ದಾಯ ಸಾಂಕುಣೊಂದು ಪಂಪಿನ ವಿಚಾರದ ಬಗ್ಗೆ ನಮ್ಮೊಟ್ಟಿಗೂ ಒಂದು ಗ್ರಾಮೀಣ ಪ್ರದೇಶದ ಬಲ್ಪದ ಪೂವಪ್ಪಣ್ಣೆ ಬೊಕ್ಕ ಆರ್ನ ಧರ್ಮಪತ್ನಿಯಾಯಿ ನಂಚಿನ ಕಲ್ಯಾಣಿಯಕ್ಕ ಮುಕುಲು ತನ್ನ ಇಲ್ಲಲು 40 ಆಜಿ ಪುಚ್ಚೆಲಿನ ಸಾಂಕದು ಪುಚ್ಚೆನ ದಾಯಗೋಡದ ಸಾಂಕೊಡು ಒಂದಕ್ಕೆ ಸಮಾಜದ ಪ್ರಯೋಜನದಾದ ಒಂದೆತ್ತ ಸಾಧಕರು ಬಾಧಕರು ದಾದಾಂದ ಪಂಪಿನ ವಿಚಾರ ನೇರವಾದ ಆರ್ನೊಟ್ಟಿಗೂ ಕುಳ್ಳದು ಪಾತಿರ್ನಂಚಿನ ಈ ಕಾರ್ಯಕ್ರಮ ನಿಖಲೆಗಳ ನಮ್ಮ ಪೂವಪ್ಪನ್ನಡ ಬೊಕ್ಕ ಆರ್ನ ಧರ್ಮಪತ್ನಿಯಾಯಿನ ಕಲ್ಯಾಣಕ್ಕಡ ಪಾತಿರೋಡದಾಂಡ ತೀರ್ಥ ಬರ್ಪಿನಂಚಿನ ಆ ಫೋನದ ನಿಖಲು ಫೋನ್ ಮಲ್ತದ ಪಾತಿರ್ಲೆ ಮುಖಾಮುಖಿಯಾದ ಪಾತಿರ್ಗ ಆರ್ನ ಅನುಭವನ ಪಟ್ಟೊಂಡ್ಗ ಇತ್ತೆ ಎಂಕಲ ಎದುರುಳ್ಳೇರು ಪೂವಪ್ಪಣ್ಣೆ ಬೊಕ್ಕ ಅರ್ನ ಧರ್ಮಪತ್ನಿ ಆಯ್ನ ಕಲ್ಯಾಣಕ್ಕ ನಮಸ್ಕಾರ. ನಮಸ್ಕಾರ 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 ನಮಸ್ಕಾರ. ಪೂವಪ್ಪಣ್ಣ ಬೊಕ್ಕ ಕಲ್ಯಾಣಕ್ಕ ಆದರ್ಸುಲು ದಂಪತಿ ಕಾರ್ಯಕ್ರಮದ ನಿಖಲಿಗೆ ಮೋಕೆದ ಸ್ವಾಗತ. ಒಂಜಿ ಪುಚ್ಚೆ ಸಾಂಕುಣೊಂದು ಪಂಡ ಸುಲಭದ ಬೆಲೆ ಒಂಜಿ ನರಮಾನ್ಯನ ಸಾಂಕುನಿ ಬಾರಿ ಬಂಗೋಡು ಅವಳ ಪುಚ್ಚೆ ಬಾಯಿ ಬರಂದಿನ ಪುಚ್ಚೆನ ಸಾಂಕದ ಸಮಾಜದ ಎಂದು ಮಲ್ಲ ಸಾಧಕಿಯರೊಂದು ತ್ವಜಾವಣೆತ ಮುಖಾಂತರ ಇಡೀ ಬಲ್ಪಡು ಒಲ್ಪ ತುಂಡಲ ನಿಖಲವೇ ಪುದರ್ ಪಾರೊಂದೊಂದು ಪುದರ್ ರಟ್ಟು ಅಲ್ಪ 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 ಅಂಚಿತ್ತಿನ ನಿಖಲು ಪುಚ್ಚೆ ಸಾಂಕೊಡುಂದಾನ ನಿಕ್ ಪ್ರೇರಣೆದಾದ ಅವಿದ ದುಮ್ಮ ನಿಖಲ ಸುರೂತ ಪ್ರಶ್ನೆಗೆ ಏನೊಂದುಲ್ಲೆ ಬೇರೆ ಪೂವಪ್ಪಣ್ಣ ನಿಖಲು ಮದಿಮೆ ಅದು ಏತು ವರ್ಷ ಐವತ್ತೆಮ್ಮ ಆರು 50 ಬಣ್ಪೇರು ಈ 52 ಬಣ್ಪೇರು ಅವು ಪಂಡ ಎಂಕ್ ದುಂಬೆ ನಿ ಮದಿಮೆ ಅದಿತ್ತಂಡ ಬೇರೆ ಮದ್ಮೆ ತುಂಬ ಮದ್ಮೆ ಆಯ್ತದ ಆ ಜೋರ್ಸ ಕರಿ ಮುಖ ಬೇರೆ ಕೈ ಬರ್ತಾಯಿನಿ ಹೌದೇ ಅವಂಡ ಬಂದ ಸುರುತಗಂಡ ನೀ ಬರ್ತಿಲ್ಲ ನೊಟ್ಟಿಗೆ ಬರ್ತಿರ್ತೀನಿ ಅಂತ ಪದಾಲ್ ಓದ್ಕೆ ಪುಣ್ಯತ ಯಾನ ತಿಂಗಳ ಪೇರ ಓದುತ್ತೆ ಇಲ್ಲದ 6 ವರ್ಷ ಇಲ್ಲದ 10 ಮುಖ ಬಿ ಬರ್ಪೇನ ಅದು ಆತ ಕಾಯ ಬರ್ಪುಣದ ಜುಕ ಏನೇ ಅದು ಉಡಿಯ ಮುಂದು ಅಪಗನೆ ಬಲಿಪುಣ ಮತ್ತು ಅಪಗನೆ ಇತ್ತು ಅಂದಪ್ಪ ಅತೆ ಹೂವ ಇನ್ನೇ ಬಂದ ಇಲ್ಲ ಬಲಿಪುಣ ಕಲ್ಪ ಇನ್ನೇ ಇನ್ನ ತುಂಬುದ ಯಜಮಾನ್ರು ಅಂದ ಮದುವೆಗೆ ತುಂಬ ಪೂರ ಬಲಿಪುಣ ಪೂರ ಈಗ ಬೇರೆನೆ ಇರ್ನ ತುಂಬದ ಉಂತಲೆ ಒಂಜಿ ಕಾಲ್ ಬರೋದು ಬಲ್ಲೆ ಬಲ್ಲೆ ಪೂವಪ್ಪಣ್ಣೆಲ್ಲ ಕಲ್ಯಾಣಕ್ಕಲ್ಲ ನಮ್ಮ ಸ್ಟುಡಿಯೋಡ್ ಉಳ್ಳೇರು ಅಂದ್ ಪುಚ್ಚೆ ಸಾಂಗ್ ಪುಣ್ಯಕ್ಕೆ ಬಾರಿ ಪುಗರ್ತೆ ಪಡೆಯಿನಕ್ಕಲು ಹಲೋ ಕಟ್ಟಾನ್ ಅವು ಬಿಡ್ಲೆ ಹಲೋ ಓಡ್ಲೆ ಅವು ಅಂಚೆ ಪಾತ್ರ ರಜ್ಜಿ ಅವು ಸ್ಟುಡಿಯೋದ ಫೋನು ಅಂಚೆ ಪಾತ್ರ ರಜ್ಜಿ ದಿನ ಫೋನ್ ಇಲ್ಲ ಏನ್ ಪನ್ಪ್ಯಾನಿ ರೀ ಅದೇ ಅಂಚ ನಮ್ಮ ವಿಷಯ ವರ್ಕ ಅಂದಿ ನಿಖಲಿ ಪುಚ್ಚೆ ಸಾಂಕ್ಯರ ಕಾರಣದಾದ ಪನ್ ಓಲು ಪುಚ್ಚೆ ಸಾಂಪುಣ್ಯಾರು ಯಾನ ತನು ಪೋಡ್ನೆ ಅಂದ ಅವರೊಂದು ಮೀನು ಬಾಜಿ ಪಬೇಕು ಪುಚ್ಚೆ ಸಾಂಪುಣ್ಯ ಹೌದು ಆಯ್ತಂಡ ಎಂಕಲ್ನ ಇಲ್ಲಾಡು ಕೊಂಡೋಟೆ ಭಯಂಕರ ಅಂತ ಅದಕ್ಕೆ ಎಲ್ಲಿ ಬರ್ತಾರೆ ನನ್ನ ತಂದು ಪುಚ್ಚ ಹೊಡಕ ಅವು ಕಿನ್ನಿದಿದೆ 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 ಯಾವ ಕಿನ್ನಿದಿನ ಯಾವ ಇತ್ತೆ ಅನ್ನಕ 40 ಪುಚ್ಚಲ್ಲ ಓ ರಾಮ ಅಂದ ನಿಖಲೆ ಸಾಂಕೇರ ಪುರ ಬಂಗತ್ತೈತೆ ನರಮಣ್ಯನ ಸಾಂಗ್ ಪುಣ್ಯ ಬಾರಿ ಬಂಗೋಡು ಅವಳ ಈ ಬಾಯಿ ಬರ ಪುಚ್ಚೆನ ಒಂಜಿ ಸಾಂಗ್ ಕೊಡು ಅವಳ 40 ಪುಚ್ಚೆನ ಸಾಂಗ್ ಕೊಡುದ ನಾಯ್ಕ ತಿನ್ನಿಯರೆ ಪುರ ದಾದ ವ್ಯವಸ್ಥೆ ದಾದ ಇದು ಹೆಸರಿನ ಮಂಡ ಅಂದ್ಯ ಗೋಪಾಲ ರಾಯ್ಕ ಗೊತ್ತನಾ ಇತ್ತೆ ತುಳ ನರಮಣ್ಯನ ಸಾಂಕ್ನೇ ಅಪಾಯ ಇತ್ತ ಅಂದ ಅಂದಪ್ಪ ನರಮಣಿ ಅಂತ ಎಂತ ಗೊತ್ತುನಾ ಇಟ್ಲದ ಇಟ್ಟು ಪುಂಡ ಇಟ್ಲದ ಕದಲಿ ಅದೇ ಎತ್ತನ ತಪ್ಪು ನೆಂಪು ಪೂಜಿ ಮುಳ್ಗೋಳು ಮಾತು ಅಂಚತ್ತವ ತೂಲ ನಮ್ಮತ್ತೆ ಅವರ ದಿನೇರಡಿಯಲ್ಲ ಒಂತೆ ಪುಸ್ತಕ ಬರ್ತದ ನಮ್ಮ ಕಾಲದ ಅಂದ ಒರಿಸೊಂದ ಅಂದ ಪೋಪ ಅತ್ತ ಅಕ್ಕದ ಆಯ್ತವು ಪೋದ ಜಪ್ಪು ಎತ್ತ ಬಕ ಪುದಲ ಜಪ್ಪು ಜೈಕ ಮುಸ್ಕುಡು ಬುಸ್ಕುಟ ಬುಸ್ಕುಟ ಬಿಸ್ಕುಟ್ ಮುಸ್ಕುಟ್ ಐತೆ ಎಂಚಿನ ತನ್ಪೆ ಅಂಬ್ಯಾ ನಾ ತುಳ ಐತೆ 2001 ಪುರದೆ ಒಂಜಿ ಕಾಲ್ ಬರೋಂದು ಹಲೋ ಪಾತರ್ಲೆ ಪೂವಪ್ಪಣ್ಣೆ ಉಳ್ಳೇರು ಕಲ್ಯಾಣಕ್ಕೆ ಉಳ್ಳೇರು ಹಲೋ ಹಲೋ ಪಾತರ್ಲೆ ಏನೇತರ್ಲೆ ಕಟ್ಟಾನು ಪಲ್ಲೆ ಬಿಸ್ಕೆಟ್ ಒಬ್ಬರ ಮಾಡುವ ಫುಡ್ಡು ಅವು ಬುಟ್ಟದ್ದು ಬುಸ್ಕುಟು ಬಿಸ್ಕೆಟ್ 2001
Akhirnya bukan iskas bukan dulu cuma jual dulu. Awalnya itu Ismailina nggak ada nekod. Ismailina kami gorpen. Anta, akhirnya bukan kami gorpen. Son betul bukan advertiser pun. Awalnya ini pure bet. Anta. Oreo biscuit menu barjar Oreo. Oreo banno. Oreo nembale onu puarne. Ata Oreo bandu biscuit barpuna in boro puche barjar. Ata. Amata tin puja. Telikeda